ಒಂಜಿ ಆಲ್ಬಮ್ ಕನ್ನಡ ಆಲ್ಬಮ್ ಸಾಂಗ್ ರಿಲೀಸ್ ಆಯರುಂಡು ಈ ವೇದಿಕೆಡು ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ವೇದಿಕೆಡು ಸೊ ಅಂಚಾದ ಇಡೀ ಟೀಮ್ ಬೈದೇರು ಸೊ ಅಕ್ಲೆ ನಾನು ಬಾರಿ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಸೊ ಸದ್ದಿಲ್ಲದೆ ಮೆರವಣಿಗೆ ಏನು ಬಂದು that is 29th ರಿಲೀಸ್ ಆಯರುಂಡು ಎಸೆನ್ಸ್ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ ಐತ ಪ್ರೀ ರಿಲೀಸ್ ಇತ್ತ ಈ ವೇದಿಕೆ ಆಯರುಂಡು ಸೊ ಐ ವುಡ್ ಲೈಕ್ ಟು ಇನ್ವೈಟ್ ದ ಟೀಮ್ ಅಪ್ ಹಿಯರ್ ಸೊ ದಯಮಲ್ತದ ಮಿತ್ತ ಚಾವಡಿ ಬರೋಣ ಒಂದು ವಿನಂತಿ ಮಲ್ತದಲ್ಲ ಜೋರ್ದ ತಾಟಿ ಫಾರ್ ದ ಎಂಟೈರ್ ಟೀಮ್ ಆಫ್ ಸದ್ದಿಲ್ಲದೆ ಮೆರವಣಿಗೆ ಸೊ ವೆಲ್ಕಮ್ ಬಾರಿ ಖುಷಿ ಆಂಡ್ ಸೊ ಐತ ಒಟ್ಟಿಗೆ ಎಂಕ್ಲ ಲಕ್ಷ್ಮಣ್ ಸರ್ಲ ಜಾಯಿನ್ ಆವಡು ಈ ಪೊರ್ತುಡು ಈ ವೇದಿಕೆಡು ಸೊ ಬೇತೆ ಬೇತೆ ಪ್ರಾಜೆಕ್ಟ್ಸ್ಲ ಮಲ್ದೇರು ಈ ಟೀಮ್ ಹಿಡ್ದು ಸೊ ಹಿಟ್ ಸಾಂಗ್ಸ್ ಕೊಡ್ತೇರು ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ದಕಲು ಅಮರ ಅಂಚನೆ ಸಂಚಾರಿ ಅನರ್ಕಲಿ ಇಂದು ಮಾತ ಮಲ್ದೇರು ಸೊ ಐತ ಒಟ್ಟಿಗೂ ಅಕ್ಲ ಅಪ್ಕಮಿಂಗ್ ಪ್ರಾಜೆಕ್ಟ್ ಒಂದು ಫೀಚರ್ ಫಿಲ್ಮ್ಲ ಮಲ್ತೊಂದುಲ್ಲೇರು ಕನ್ನಡ ದಟ್ ಈಸ್ ಕೆಡವ್ ಆ ಒಂದುಂಡು ಸೊ ಇತ್ತ ಈ ವೇದಿಕೆಡೆ ಸದ್ದಿಲ್ಲದೆ ಮೆರವಣಿಗೆ ಆ್ಯಂಡ್ ಎಡ್ಡೆ ಸೌಂಡ್ ಮಲ್ತದೆ ನಮ್ಮ ರಿಲೀಸ್ ಮಲ್ಪುಗ ನಮ್ಮ ಆಲ್ಬಮ್ ಸಾಂಗ್ ನಾನು ಕೇನೊಂದುಲ್ಲೆ ಸೊ ನಮ್ಮ ತೂಕತೆ ಆಲ್ಬಮ್ ಸಾಂಗ್ ಯಾ ಸದ್ದಿಲ್ಲದ ಮೆರವಣಿಗೆ ಇತ್ತ CPL ಸೀಸನ್ 4 ಈ ಒಂಜಿ ವೇದಿಕೆಡು ರಿಲೀಸ್ ಆವೊಂದುಂಡು ಇಲ್ಲದ ಮೆರವಣಿಗೆ ಸಾಯುವ ಕೊನೆಗಳಿಗೆ ಸದ್ದಿಲ್ಲದೆ ಮೆರವಣಿಗೆ ಬಂದ್ಮನೊಂಜಿ ಕನ್ನಡ ಆಲ್ಬಮ್ ಸಾಂಗ್ ಆ್ಯಂಡ್ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ಟು ದ ಟೀಮ್ ಕರಣ್ ಪೂಜಾರ್ಲು ಎಡ್ಡೆ ಕ್ರಿಕೆಟ್ ಪ್ಲೇಯರ್ ಅಂಡರ್ ಆಮ್ದ ಕುಡ್ಲದ ಆ್ಯಂಡ್ ಅಂಚನೆ ಸ್ವಾತಿ ಶೆಟ್ಟಿ ಗೌಜಿ ಗಮ್ಮದ್ದ ಹೀರೋಯಿನ್ ಅರ್ನ ರೀಸೆಂಟ್ ಫಿಲ್ಮ್ 50 days ಆಂಡ್ ಬೊಕೊಂಜಿ ಪೊಸಾತ್ ಒಂಜಿ ರೀಲ್ಸ್ಗೆ ಮಸ್ತ್ ಫೇಮಸ್ ಆಯ್ನ ಅಂಚಿನ ಒಂಜಿ ಪದ್ಯ ರಾಜಾ ರಾಣಿ ಅನ್ಪುನ ಸೊ ಐಟ್ಲ ಬಾರಿ ಅಕ್ಲ ಗೌಜಿ ಗಮ್ಮತ್ ಫೇಮಸ್ ಆದಿತ್ತನು ಸೊ ಅಂಚಾದ ಎಂಟೈರ್ ಟೀಮ್ ಉಲ್ಲೇರು ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್ ಬರ್ವಾದ ಪ್ರಜ್ವಲ್ ಅತ್ತಾವರ್ ಆ್ಯಂಡ್ ಅಂಚನೆ ಸಾಕಾರಡ್ ಮಂಜುನಾಥ್ ಚರ್ಕಾಡಿ ಉಡುಪಿ ಆ್ಯಂಡ್ ನಮ್ಮ ಸಂಗೀತ ಸಾಹಿತ್ಯ ಬೊಕ ಕಥೆ ರಚನೆ ಮಲ್ತೇರು ಸಾಬಿಕ್ ಪುತ್ತೂರು ಅವು ಎಂಕ್ಲ ಡೈರೆಕ್ಟರ್ V4 ನ್ಯೂಸ್ ಸೊ ಅರ್ನ ಮುಖೇನ ರಿಲೀಸ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅವರ ಜೋರ್ದ ತಾಟಿ ಕೊರಡು ಫಾರ್ ದ ಎಂಟೈರ್ ಟೀಮ್ ಆ್ಯಂಡ್ ದಾಲ ಒಂದು ಎರಡು ಪಾತ್ರ ಪುರಿಯಲ್ಗೆ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಏನು V4 ನ್ಯೂಸ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಅಂಚನೆ ನಮ್ಮ ಮಾನಿಕ್ ಬ್ರೋಗು ಎಂಕ್ಲೆ ಒಂಜಿ ಬಾರಿ ಸಪೋರ್ಟ್ ಮನ್ಪುನ ಅಂಚಿನ ಜನ 4:30 ಎಸೆನ್ಸ್ ಮೀಡಿಯಾ ರಿಲೀಸ್ ಆವೊಂದುಂಡು ನಿಖಿಲ್ ಪೂರ ಒಂಜಿ ಸಪೋರ್ಟ್ ಮಂತದು ಸಪೋರ್ಟ್ ಮನ್ಪಡೊಂದು ಕೇನೊಂದುಲ್ಲೆ ಥ್ಯಾಂಕ್ ಯು ವೆರಿ ಮಚ್. ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಸೊ ಫಸ್ಟ್ ಆಫ್ ಆಲ್ ಯಾನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಆರ್ಗನೈಸೇಷನ್ಗೆ ಆ್ಯಂಡ್ V4 ಚಾನೆಲ್ ಬಕ್ಕ ವಾಗ್ಮಿ ಸಿನಿ ಕ್ರಿಯೇಷನ್ಗೆ ಥ್ಯಾಂಕ್ ಯು ಪನ್ಪೆ ದಾಯಪಣ್ಣ ಮಸ್ತ್ ಸಪೋರ್ಟ್ ಮಂತೇರು ಆ್ಯಂಡ್ ಎಂಕಲ್ನ ಎಲ್ಲ ಸದ್ದಿಲ್ಲದ ಮೆರವಣಿಗೆ ಆಲ್ಬಮ್ ಎಲ್ಲ ರಿಲೀಸ್ ಆವೊಂದುಂಡು ಎಸೆನ್ಸ್ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ದು at 4:30 PM. ಸೊ ನಿಕುಲ್ ಮಾತೆಲ್ಲ ದಯದೀದು ತೂಲೆ ಆ್ಯಂಡ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ನಿಕುಲು ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪ್ಲೆ ನಿಕಲ್ನ ಮೋಕೆ ಬಕ್ಕ ಸಪೋರ್ಟ್ ನಮ್ಮ ಮೆತ್ತಿಪ್ಪಡು ನಮ್ಮ ಟೀಮ್ದ ಮೆತ್ತಿಪ್ಪಡು ಪಂದ್ಯನ್ಕೇನು ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಸ್ವಾತಿ. ಸೊ ಎಂಟೈರ್ ಟೀಮ್ಗೆ ಆ್ಯಂಡ್ ಕಂಗ್ರಾಚುಲೇಷನ್ಸ್ ಪನ್ಪೆ ಆ್ಯಂಡ್ ಎಲ್ಲೇ ಅದೆಲ್ಲ ರಿಲೀಸ್ ಆಯರುಂಡ ಸೊ ಯೂಟ್ಯೂಬ್ ಮಾತೆಲ್ಲ ತೂಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಆ್ಯಂಡ್ ಅಂಚೆನೆ ಇತ್ತೆ ನಮ್ಮ V4 ನ್ಯೂಸ್ ಪರವಾದ ಒಂಜಿ ನೆನಪುದ ಕಾಣಿಕೆ ಇಡೀ ತಂಡಗೋಸ್ಕರ ನಮ್ಮ ಕೋರೊಂದುಲ್ಲ ಇಲ್ಲದ ಮೆರವಣಿಗೆ